ನಮಸ್ತೆ ಗೈಸ್ ಡಾಲ್ ದಿಂಜಿನ ಸೊಲ್ಮೆಲು ಮಾತಿರೇಗ್ಲ ಏನ್ ಸೊಲ್ಲರ್ ಗೈಸ್ ಅಂಚ ಇನಿ ಅಪ್ಪೆಲ್ಲ ಬೈದಿಂಕ್ಲು ಶನಿವಾರ ಅಂಚ ಮಾಮಿನ ಮಗಕ್ಕೆ ಮದ್ರೆಂಗಿಂಡು ಅಂಚ ಲಾಸ್ಟ್ ದ ಮದಿಮೆ ಅಂಚ ಬತ್ತ ಎಲ್ಲ ಬಾಲೆಲ ಹಸ್ಬೆಂಡ್ ಎಲ್ಲ ಬರ್ಪೇರು ಮದಿಮೆ ದಡೆಗೆ ಬರ್ಪೇರು ಅಂಚ ಎಂಕ್ಲೆ ಕಡಪದ ಬುಡೀರು ಅಂಚ ಬತ್ತ ಬೇಜಾರು ಮಲ್ತೋನು వచ్చి ಲೈವ್ ಮಲ್ತು ಬಂಡ ಆಯ್ನ ಬೇಗ ಲೈವ್ ಬತ್ತು ನಿಕ್ಲಿನ ಜಾಯಿನ್ ಆದ ನಿಕ್ಲಿನ ಪಾತಿರ್ಬ ಗೈಸ್ ಒಂಜಿ ವಾರ ಗ್ಯಾಪ್ ಅಂಡ್ ಫುಲ್ಲು ರಡ್ಡೆ ದಿನ ಪಣ್ಣಿ ಒಂಜಿ ವಾರ ಅಂಡ್ ಇತ್ತಂತೆ ಕಾರ್ಯಕ್ರಮ ಜಾಸ್ತಿ ಐತೆ ಇತ್ತೆ ಮದಿಮೆ ಫಂಕ್ಷನ್ ಪುರ ಜಾಸ್ತಿ ಇತ್ತೆ ನನ್ನ ಏನ ಬಂದ್ಪೇರು ಮರಿಯೆಲ್ಲ ಮುಟ ಬಣ್ಣಾಗಿತ್ತು ಪುರ ಜಾಸ್ತಿ ಕಾರ್ಯಕ್ರಮ ಪೂಜೆ ಅಂಚನೆ ಮದಿಮೆ ಒಂದು ದಿನ ಪೋಣೆಂಗ್ಲೆ ತಂಬಿಲೆಲ್ಲ ಬರ್ತೀನಿ ಕುಟುಂಬದ ಐಕ್ ಪೂರ ಬೋರ್ಡ್ ಹಾಕೊಂಡು ಅಂಚ ಬಂಡ ನೆಟ್ವರ್ಕ್ ಇತ್ತು ಪೂಜತೆ ನೆಟ್ವರ್ಕ್ ಇದ್ದಿಂದ ಒಂಜಿಗ್ಲು ಪ್ರಾಬ್ಲಮ್ ಹಾಕೊಂಡು ಓಯ್ ಕಾದ ಬೆಲ್ಲ ಅಂತಂದಿಲ್ಲ ಅಂಚದು ನೆಟ್ವರ್ಕ್ ಇತ್ತು ನಾವು ಉಳ್ಳಂಡಲ್ಲ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರೆ ಅಪ್ಪನು ಎಂಕ್ಲೆಲ್ಲ ಸಮಸ್ಯೆನೆ ಗೈಸ್ ವೀಡಿಯೋ ಇತ್ತಂಡೆ ವೀಡಿಯೋ ಅಪ್ಲೋಡ್ ಮಲ್ಪರೆ ಅಪ್ಪಿಂಚೆ ಪಿದೆ ಬತ್ತನ ಕೆಲವೊಂದು ಕೊಡು ನೆಟ್ವರ್ಕ್ ಇಪ್ಪನು ಕೆಲ ಕೊಡು ನೆಟ್ವರ್ಕ್ ಇಜ್ಜಿಲ್ಲ ಈ ಯೂಟ್ಯೂಬ್ ದೆಕ್ ಕಂಡಬಟ್ಟೆ ನೆಟ್ವರ್ಕ್ ಬೋರ್ಡ್ ಅಪ್ಪನು ಲೈವ್ ದೆಕ್ ಲಂಚ್ನೆ ಮಸ್ತ್ ನೆಟ್ವರ್ಕ್ ಎಂಕಿಲ್ಲಡೆ ಬತ್ತನ ಕಾಲ್ ಮಲ್ಪರನೆ ನೆಟ್ವರ್ಕ್ ತಿಕ್ಕುಚ್ಚಿ ಆನೆ ಇಲ್ಲದ ಮೊಬೈಲ್ ಕಾಲ್ ಮಲ್ಪುಡು ಹಸ್ಬೆಂಡ್ ಕಾಲ್ ಮಲ್ಪುಡು ಇಲ್ಲದ ಮೊಬೈಲ್ ಕಾಲ್ ಅನ್ನ ಎಂಕೆ ನೆಟ್ವರ್ಕ್ ತಿಕ್ಕುಜಿ ಮೊಬೈಲ್ಗೆ ಅಂಚೆ ಪುರ ಸಮಸ್ಯೆ ಗೈಸ್ ನೆಟ್ವರ್ಕ್ ಒಂಜಿ ಇಜ್ಜಿಂದ ಮಸ್ತ್ ಟೆನ್ಷನ್ ಇಜ್ಜಿಂದ ಯಾನೆ ಲೈವ್ ಮಲ್ದೆ ಮೂಲ ಅಪ್ಪೆಲ್ಲ ಡಿಪ್ಪನಾಗ ಅಂಚದು ಪುರ ಗದವಲ್ಪನು ಬರ್ಪನಿಕ್ ಬರಡಪ್ಪನು ಕಾರ್ಯಕ್ರಮದೈಕ್ ಬೊಕ್ಕ ಸೋಮವಾರ ಪೋಪುನಿಕ್ಲು ಎನ್ನಕ್ಲ ಊರು ಹಸ್ಬೆಂಡ್ ಊರಿಗೆ ಪೋಪುನಕ್ಲು ಸೋಮವಾರ ಅಂಚದು ಹಸ್ಬೆಂಡ್ ಬರ್ಪೇರು ಎಲ್ಲ ಮದಿಮೆ ದಡೆಗೆ ಬರ್ಪೇರಾರು ಅಂಚ ಸೋಮವಾರ ಪೋಪುನು ಮುತ್ತು ಅಪ್ಪೆಲ್ಲಾರ್ದು ಬೊಕ್ಕ ಯಾ ಸೋಮವಾರ ಇಲ್ಲಗೈತಲ್ಲ ಪಂಚಿ ಮಾದ್ರೆಂಗೆ ಉಂಡು ಸೋಮವಾರ ಮದಿಮೆ 2 ದಿನ ಗ್ಯಾಪ್ ಉಂಡಿಕೆ ಅಂಚದಕ್ಲ ಸೋಮವಾರ ಮಾದ್ರೆಂಗಿ ಅವು ಎಂಕ್ಲ ಕನ್ನಡ ದೇವಸ್ಥಾನ ಉಂಡಿ ಮದಿಮೆ ಅಂಚ 2 ದಿನ ಗ್ಯಾಪ್ ದೀತೇರು ನನ್ನ ಮಂಗಳವಾರದೊಕ್ಕ ಅಂಡ್ ಲೈವ್ ಸ್ಟಾರ್ಟ್ ಮಲ್ಪರೆ ಅಣ್ಣಿಕ್ಲಟು ಮಾತಿರ್ನಟು ಪಾತ್ರದ ಮಸ್ತ್ ದಿನ ಅಂಡ್ ಕೋಡೆ ಒಂಜಿ ದಿನ ಲೈವ್ ಮಲ್ತಂಡ ಬಕ್ಕ ಮಣದಣಿ ಬೇಜಾರಪ್ಪನತ್ತು ದೂರ ಪೋತಿರು ಎಣ್ಣಿ ಬರ್ತಂಚ ಒಂಜಿ ವಾರ ಫುಲ್ಲು ರಜೆನೆ ಲೈವ್ಗು ಅಂಚ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ವೀಡಿಯೋ ತೂದು ಬೊಕ್ಕ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪದಂಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ ಇತ್ತಂಚೂರು ಪಿದಾಯಿ ಪೋಯ್ದು ಒಂಜಿ ವೀಡಿಯೋ ಮಲ್ಪಗ ಅಂದು ಪಿದಾಯಿ ಬರೋಂದಿಲ್ಲ ಇತ್ತೆ ಪಿದಾಯಿ ಬರೋಂದಿಲ್ಲ ಬಂಡ ಮದಿಮೆ ಫಂಕ್ಷನ್ಗೆ ಬರೋಂದಿಲ್ಲ ಅಂಚ ರಡ್ಡು ಮದಿಮೆಗೆ ಬತ್ತೆ ಪಿನಿ ಒಂದೊಂದು ಟೈಮ್ಡು ಪಿದಾಯಿ ಪೋರಲ್ಲ ವೀಡಿಯೋ ಅನ್ಪರಲ್ಲ ಅಪ್ಪುಜಿ ಅಂಚದು ಇಪ್ಪರ ಅಪ್ಪುಜಿ ಏನು ಪಂಡ ಇಲ್ಲದನ್ನೇ ವೀಡಿಯೋ ಪಾಟ್ ಹಾಕೊಂಡು ಡೈಲಿ ಪಿದೆ ಪೋಪುಲಾಗಲ ಸಮಸ್ಯೆನಿ ಈಸೆ ಕೆಟ್ಟಿತ್ತು ಜೋಕ್ಲಲ್ಲಿ ತೊಂಪೋಪಿನ ಆತು ಸುಲಭದ ಬೇಲೆಲ್ಲ ಆತು ಸುಲಭದ ಬೇಲೆ ಜೋಕ್ಲಿ ಬತ್ತೊಂದು ವೀಡಿಯೋ ಅಲ್ಪಲ್ಲ ಆತು ಗೈಸ್ ಜೋಕ್ಲನ್ನು ಒಂಜಿ ಮಿತ್ತೆ ಜೋಕ್ಲಿ ಮಿತ್ತೆ ಕಣ್ಣು ಇಪ್ಪಡಪ್ಪನು ಒಯ್ಟೆ ಪೋಪಿರಿ ಒಯ್ಟೆ ಬರ್ಪಿರಿ ಮುಳ್ತ ಅಂಜೆ ಬೇತನೇ ಬೇಲ ಅಂದುಂಡೆಕ್ಲ ಚರಿತನ ಅಂತ ಚರಿತ ಆನ ಅಜ್ಜ ಜ್ಯೂಸ್ ಕೊಡ್ತೀರು ಮುಳು ಬೇತನೇ ಬೇಲ ಮಲ್ತೊಂದುಲ್ಲೆ ಮತ್ತೇನಾ ರೋಜ್ವನೇನೆ ಇಂಚೆಂಡು ಸೀರೆ ತುಳ್ಳಿ ಇಂತ ಮಾತ್ರ ಹೆಂಗಿದ ಸೋಕಂಡ ಸೀರೆ ಅಲ್ಲ ಪಿದಾಡಿಯನ್ನ ಮಾತ್ರ ಹೆಂಗಿಗೆ ಪಿದಾಡಿ ಮಾದ್ರಂಗಿ ಪಿದಾಡಿಯ ಅಮ್ಮಲ ರೆಡಿ ಆಗ್ತೀರಿ ಸೀರೆ ಕಲ ದೊಡ್ಡಮ್ಮಲ ಕುಳಿದೇರಿ ಇತ್ತ ವರ್ಷ ಆತಿ ದೊಡ್ಡಮ್ಮ ಅದೆಲ್ಲ ಮಾಯನ್ಪ್ಲೆ ದರ ಮದ್ರಂಗೀಗ ಅಲ್ಲ ದೊಡ್ಡಮಲ್ಲೆಲ್ಲೇರು ಅಲ್ಲೇ ದೊಡ್ಡಮಲ್ಲೇರು ಅಲ್ಲ ದೊಡ್ಡ ಮಾಯ ಮಂಡ್ರಿ ದೊಡ್ಡಮ್ಯಾಗ ಸುಸ್ತಾಡಿಗೆ ಬತ್ತು ನಡತದು ತೇಜಸ್ಲ ರೆಡಿ ಆತೆ ಮುಲು ಅಲ್ಲ ಮಕ್ಕಳ ಡ್ಯಾನ್ಸ್ ಆವೊಂದುಂಡು ಸಂಚಿತ್ನೆಲ್ಲ ಚರಿತಲ ಡ್ಯಾನ್ಸ್ ಆವೊಂದುಂಡು ಗೈಸ್ ಮದ್ರಂಗಿ ಲೈಟಿಂಗ್ಸ್ ಲಾಯ್ಕ್ ಮಲ್ದೇರಿ ಲೈಟಿಂಗ್ಸ್ ಲಾಯ್ಕ್ ಮಲ್ದೇರಿ निकला जैसगिनी बुरानी पूरी मत कुछ पेर बंड
ಅಕ್ಕನ ಮವಿಂತಿಲ್ಲ ಕಪ್ಪು ದೂರ ತಿನ್ನಗೆ ಗಿರ ಹಿಡಿದ್ರೆ Ida yang jadi gini, mati malah kancir gitu. Mancing pula, raletan baru tuliran.